ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಪಾನು ನಿನ್ನతో లాగున ಶುರು ಮಾಡ್ತಂದಲ್ಲ ಏರ್ಪುರ್ ಎನ್ನ ಚಾನಲ್ ಹೊಸದಾದ್ದು ಒಂದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಸೈಡ್ ಇತ್ತೇನೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಯಾನ್ ಪಾಡೋಂಚಿನ ಹೊಸ ವೀಡಿಯೋಸ್ ನೋಟಿಫಿಕೇಶನ್ ಪೂರ ಬರ್ಪುಂಡು ನಿಕ್ಲೆ ಗಿಜಿದೇನ ವೀಡಿಯೋಸ್ ಪೂರ ತೋಲಿ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಭಯ್ಯ ಬೇಲಡ್ದು ಬನ್ನಾಗ ಜೋರು ಬಡ್ಸ ಬಂದಿತ್ತು ಆತನ ತಿನ್ಕಾಪಂದು ಮನಸಾಂಡ್ ಕಿಚನ್ ಪೂರ ನಾಡನಾಗ ಒಂತೆ ದಿನ ದುಂಬು ಕುರ್ಲು ಕಾಂತಿದ್ದಿತ್ತೆ ಅಂಚ ದಿನ ದಾನಿ ಚರ್ಮುರಿ ಮಲ್ಪರ ಬಲ್ಲಿ ಎಂದು ಚರ್ಮುರಿ ಮಲ್ಪುಗಂದು ಎನ್ನಿಯಾನು ಈಸಿಯಾದ ಚರ್ಮುರಿ ಎಂಚ ಇಲ್ಲಡ ಮಲ್ಪುನೊಂದು ತೋಜಾವೆ ಅದನ್ನು ಸ್ಟಾರ್ಟ್ ಮಲ್ಪುಗತ್ತೆ ಚರ್ಮುರಿ ಎಂಚನ ಮಲ್ಪುನೊಂದು ಐಟಮ್ಸ್ ದಾದ ಬೂರು ಬೋರ್ಡ್ ಬಂಡ ಒಂಜಿ ಟೊಮೊಟೊಗೆ ತಂದೆ ಐವಕ್ಕ ಅರ್ಧ ನೀರುಳ್ಳಿ ಎಂಕ್ ಜಾಸ್ತಿ ನೀರುಳ್ಳಿ ಇಷ್ಟ ಆಗ ಅರ್ಧ ನೀರುಳ್ಳಿ ನಿಕ್ಲಿಗೆ ಎತ್ ಬೋರ್ಡ್ ಆತ ಗೆತನೊಳ್ಳಿ ಐವಕ್ಕ ಅರ್ಧ ಲಿಂಬೆ ಪುಳಿ ಒಂಜಿ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಐವಕ್ಕ ಕಾಯಿ ಕುಕ್ಕು ಅಂತ ತೂರಿತ್ತೇನು ಇತ್ತೆ ರೆಡಿ ಮಾಡಿ ಬಂಡ ಒಂಜಿ ಬೌಲ್ಗೆ ತಂದು ಐಕ್ ಪೂರ ಐಟಮ್ಸ್ ಪಾಡುಂಗ ನಮಗೆ ಟೇಸ್ಟ್ ಎಂಚ ಪೋಡು ಅಂಚ ಯಾನೊಂಜಿ 1/4 ಟೀ ಸ್ಪೂನ್ ಉಪ್ಪುಗೆ ತಂದೆ ನಿಕ್ಲಿಗೆ ಏತು ಪೋಡು ಆತು ಉಪ್ಪು ಪಾಡೋಲಿ ಎಲಿಮೆ ಪುಳಿ ಜಾಸ್ತಿ ಪಾಡೋದ ಹತ್ರ 1/4 ಟೀ ಸ್ಪೂನ್ ಉಪ್ಪು ಐವಕ್ಕ 1/4 ಟೀ ಸ್ಪೂನ್ ಮುಂಚಿದ ಪೊಡಿ ಐವಕ್ಕ ಚೂರು ಚಾಟ್ ಮಸಾಲ ಒಂಚೂರು ರೆಡ್ ಹಾಕೊಂಡು ಇತ್ತನ ಪಾಡೋಲಿ ಇಜ್ಜಿನ ಮಲ್ಲ ಇಜ್ಜಿ ಐವಕ್ಕ ಒಂಜಿ ಎಣ್ಣೆ ಪಾಡಿನ ಪೂರ ಸ್ಕಿಪ್ ಆತುಂಡು ನಿಮ್ಮೆ ಪುಳಿ ಪುಂಟುನ ಅಂಚನೆ ಕರೆಕ್ಟ್ ಟೈಮ್ ಕರೆಂಟ್ ಪೋಂಡು ಅಂಚ ಅದು ಯಾನು ಅದನ್ನ ಮೈಂಡೆಡ್ ಯೋಚನೆ ಮಲ್ತೊಂದು ಅವನ್ ವೀಡಿಯೋ ಆನೇ ಮಲ್ತಿದ್ದೆ ಅಂಚನೆ ಮಲ್ತು ಬಿಡ್ತೇನೆ ಐವಕ್ಕ ತೂ ಒಂದಿಲ್ಲ ಅಯ್ಯೋ ವೀಡಿಯೋನೇ ಇಜ್ಜೆ ವೀಡಿಯೋ ನಾಡನಾಗ ಐವಕ್ಕ ಒಂತೆ ಕುರ್ಲು ಪಾಡೋನೆ ಕುರ್ಲು ಪಾಡ್ದು ಕರೆಕ್ಟ್ ಸರಿ ಮಿಕ್ಸ್ ಮಲ್ಪಲೆ ಫೈನಲ್ ಏನು ಚರ್ಮುರಿ ರೆಡಿ ಆಂಡ್ ಕರೆಂಟ್ಲೆ ಇತ್ತಜಿ ಬಸ್ಸೆಲ್ಲ ಬರೋ ಇಂತನ ಅಂತ ಎಡ್ಡೆ ಆಂಡ್ ಚರ್ಮುರಿ ಮಲ್ತಿನ ಅಂದ ತುಳಿ ಈಸಿ ಅದು ನಮಗೆ ಬೈಯದ ಪುರ್ತುಗು ದಾದನ ತಿನ್ಕ ಒಂದು ಪೊಕ್ಕಳ ಪಿದೇ ಪೋ ತಿಂತೀನಿ ಕಿಲ್ಲಡೆ ಮಲ್ತು ತಿನ್ನೋಲಿ ಚರ್ಮುರಿ ಎಂಚಾತನ ನಿಖಲು ಟ್ರೈ ಮಲ್ತು ಪಲ್ಲೆ ಹೆಂಗೆ ಕಮ್ಮೆಂಟ್ ಮಲ್ಪಲೆ ಇನ್ನಿತಲಾಗಿ ಇಟೆಗೆ ಎಣ್ಣು ಮಲ್ತೊಂದು ಈತೆ ನೆಕ್ಸ್ಟ್ ಆಗೋದುಟ್ಟು ತಿಕ್ಕಗ ಪ್ಲೀಸ್ ಚೂರಣ ಇಷ್ಟ ಆಯ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಆಗೋದು ತಿಕ್ಕಗತ್ತೆ ಬಾಯ್.